ಏ ಕುಸುಮ, ಆ ದೂರ ಪೋಯಿನಿಯಾ? ನಾನು ಇಡೆ ಮುಟ್ಟೆ ಅಂಗಡಿಗೆ ಬೋದತ್ತಿ ಅಂದ ತುಕೋರ ಇಡವಲ್ಲ. ದಾದೇಂದಿರಕ್ಕ? ಏ ಬಂಗಾರ ಅಂದ ಬಂಗಾರ ಏ ತುಂಡಿಯಾ? ಐಟ್ ಒಂಜಿ ಕ್ವಿಂಟಾಲ್ ಉಂಡಿಯೇ. ಒಂಜಿ ಕ್ವಿಂಟಾಲ್ ದಾದ ಕನಕ್ಕ ಐಟ್ ಒಲ್ಲ ಎತ್ತಿನ ಒಂಜಿ ರಡ್ಡು ಗ್ರಾಮ್ ಉಪ್ಪದಾನ್ ಅತ್ತೊಲ ರೋಲ್ಡ್ ಗೋಲ್ಡ್ ಅಂತ. ಬೊಕ್ಕ ದಾದೆ ಒಂಜಿ ರಡ್ಡು ಪವನು? ರಡ್ಡು ಪವನ ನಿಕ್ಲೆಗ್ ದಾನೆ ಬೋರ್ತಿನ ತುಂಡು ಬೋಡಾಯ್ನಾತ ಮಂತ್ ಪಾಡೋಲಿ ಎಂಕಲಕ್ಕನ ಆವ ಬರ್ತಾನ್ ಕೊಡ್ತಾನ್ ಆವ ಶುರು ಸಾಕು. ಬಂಗಾರ ಜಾಗ್ರತೆ. ಮೋಲಂಜಿ ಮಲ್ಲ ಶೋಮನ್ ಮುಳ್ದನ ಬಂಗಾರ ಇತ್ತಿಲ್ಲ ಯಾಂದನ ತೂವಂದಿನ. A few moments later. ಬಾ ಕೊಂಚ ಉಂಡ ಮಾರೆ. ಈ ಕೊಂಚ ಉಲೆ ಬರ್ಪೊತ್ತಿದ್ದ ನನ್ನ ಬಂಗಾರ ತುಂಡ ಐಕ್ಲ ಓಡು. ಆ ಕುಸುಮ, ಆ ಪಲ್ಲೆ ಪುನಃ ದೂರಯ್ಯ ಕಾಲೇಜ್ ಇಂತಾನೆ ವಾಕಿಂಗ್ ಪೋದು ವರ್ಕ ಅಂದ ಕೆಡಲ್ಲ ಕುಡದಾದ ಮುನ್. ಹಾ ಪಲ್ಲೆ ಎಂತದ ನಾಡುನು ಬಂಗಾರ ಉಂಡಿಯಾ? ಬಂಗಾರ ಬ್ಯಾಂಕ್ the ಅವನ ಪೋಂಡ ನಮ್ಮ ಮಂಚಿನಕ್ಲೆಗೆ ಅವು ಪ್ರತ್ಯ ನೀರಾಯ್ಕೆ ಕಾತು. ಮಂಡ ಬೆಚ್ಚ ಮನ್ಪುಚಾವ ದೇವೆರುಲ್ಲೇರು. ಅಂದ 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 ಆವು. ಬಂಗಾರ ಪಾಡ್ದು ಮಲ್ಲ ಶೋ ಮಂತೊಂದಿತ್ತಾರೆ ಎಡ್ಡಾಂಡ ಪೋಯಿನ. ಅಪ್ಪ ಗುಪ್ತ ಸಮಾಧಾನ ಪಂಜಿ ಕೊಂಡ ಪೇರು ಬರಡು. ಅಬ್ಬಾ ಈ ಪೊಂಜೋನೆ ದುರ್ದಾಳ ತೋಚ್ಪಾಂಡ ಪೂರ ಸರ್ವನಾಶ ಕೊಂಡೆ ಪುಂಡು.